ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ಇನ್ನಿಗಳಿಗೆ ಬೇಸನ್ ಲಡ್ಡು ಕಡ್ಲೆ ಹಿಟ್ಟದ ಲಡ್ಡು ಎಂಚ ಮಲ್ಪುಂಡು ತೋಜಾವೆ. ಫಸ್ಟ್ ಯಾನ್ ಒಂಜಿ ಕಡಾಯಿ ಬೆಚ್ಚದಿದೆ. ಆ ಕಡಾಯಿಗೆ ಯಾನ್ ಕಡ್ಲೆ ಬೇಳೆಯನ್ನು ಪೊತ್ತುದು ಅವನ್ ಪೊಡಿ ಮಲ್ತು ತೋಜಾವನು ಕಡ್ಲೆ ಹಿಟ್ಟು ಮಲ್ತದು ಅಂಚ ಲಾಡು ಮಲ್ಪುನೇನು. ಗಡ್ಡಿ ಕಪ್ಪುದಾತು ಕಡ್ಲೆ ಬೇಳೆಗೆ ತಂದೆ ಸರಿಯಾದ ಪೊತ್ಪರುಂಡು. ಫಸ್ಟ್ ಒಂತೆ ಪೊಡ್ತು ಗ್ಯಾಸ್ ಅಂತೆ ಫಾಸ್ಟ್ ದಿಕ್ಕ ಒಂದೊಂಜಿ 6 ನಿಮಿಷ ನಮ್ಮ ಸರಿಯಾದ ಪೊತ್ಪೊಡಾಪುಂಡು. ಇತ್ತನಿಕಲೆಗೆ ಒಂದು ಪೊತ್ಪನಗ ಕೈ ಇಂಚ ಮೂತ್ ಬಚ್ಚಂಡ ಗ್ಯಾಸ್ ಅಂತೆ ಸ್ಲೋದಿಲೆ ಎರೆಗ್ ಮೋಪರೆಲ್ಲ ಆಯ್ಕ್ ಆಪುಂಡು ಫಟಾಫಟ ಅಗುಲ್ ಫಾಸ್ಟ್ ಗ್ಯಾಸ್ ದೀದೆ ಮಲ್ಪೊಲಿ. ಮಾತ್ರ ಕರೆಂಟರೇ ಬರ್ಲಿ ಒಂಜಿ ಚೂರ್ಲ ಕರೆಂಟ್ ಅವು ಕೈಪೆ ಆಪುಂಡು. ಒಂದು ಕಡ್ಲೆ ಇಟ್ಟು ಪೊತ್ತುದು ಮಲ್ಪುನ ಹಿಡಿದು ಒಂದು ಕಡ್ಲೆ ಬೇಳೆ ಪೊತ್ತು ಮಲ್ತಿನ ಮಸ್ತ್ ರುಚಿ ಆಪುಂಡು ಲಾಡು. ನಿಕ್ಲು ಇಂಚವರ ಟ್ರೈ ಮಲ್ತು ತುಲೆ ಮಾತ್ರ ಕೈ ಇಂಚ ಆಡವಂತೆ ಇಪ್ಪುಡು. ಕೈ ಬುಡ್ಡಿ ಸತಿಗೆ ಅವು ಕಡ್ಲೆ ಬೇಳೆ ಪೂರ ಕರೆಂಟ್ ಉಂಡು. ಕರೆಂಟ್ ಉಂಡ ಕೈ ಪ್ಯಾಪುಂಡು ಅಂಚ ಮಲ್ಪೊಡ್ಚಿ ಐಕ್ ಗ್ಯಾಸ್ ಕ್ಲೋ ದೀತ್ ಪೊತ್ತೆರಡ ಮತ್ತೆ ಜಾಸ್ತಿ ಪೊರ್ತು ಪೊತ್ಪೊಡಾಪುಂಡು. ಯಾನ್ ಗ್ಯಾಸ್ ಫಾಸ್ಟ್ ದೀದೆ ಪೊತ್ತಿನಿ ಇಂಚ ಕಲ್ಲರ್ ಚೇಂಜ್ ಆನ್ ಬರ್ಪುಂಡು. ಅಂಡ ಒಂಜಿಲ ಒಂದು ಕರೆಂಟ್ ದಿಚ್ಚಿ ಕಲ್ಲರ್ ಒಂತೆ ಚೇಂಜ್ ಆನ್ ಬರ್ಪುಂಡು. ಕಾಯಿ ಒಂದು ಬತ್ತಿ ಲೆಕ್ಕನೆ ಒಂದೆನ್ನಿಗಲು ಸ್ಕಿಪ್ ಮಲ್ತು ತೂಡ್ಚಿ ಪೂರ ಸರಿಯಾದ ತೂಲೆ ಅದಾಗ ನಿಗಲ ಲಾಡ್ ಮಲ್ತಿನಲ್ಲ ಮಸ್ತ್ ಟೇಸ್ಟ್ ಆದ್ ಬರ್ಪುಂಡು. ಲೆತ್ತೊಂದ್ ಸರಿಯಾದ ಫ್ರೈ ಆತಂಡು ಎನ್ನೊಂದೇನ್ ಗ್ಯಾಸ್ ಬಂದ್ ಮಲ್ಪುವೆ. ಗ್ಯಾಸ್ ಬಂದ್ ಮಲ್ತಾ ಇವಾಗ ಐತೆ ನಾನು ಮಿಕ್ಸಿ ಜಾರ್ ಪಾಡ್ದೆ. ಅನ್ ಸಕ್ಕರೆ ಪೊಡಿ ಮಲ್ದಿನಾನೆ ಒಂದು ಮಿಕ್ಸಿ ಜಾರ್ ಐಕೆ ಪಾಡ್ದು ಸರಿಯಾದ ಪೊಡಿ ಮಲ್ಪುತ್ತೆ. ಒಂದೊಂದು ಹದ ಬೆಚ್ಚಪ್ಪ ನಾನೇ ಪೊಡಿ ಮಲ್ಪೊಡು ಮಸ್ತ್ ಚಪ್ಪೆ ಬೊಕ್ಕ ಮಲ್ಪೊಡ್ಚಿ ಅದ್ ಪಕ್ಕ ಸಣ್ಣ ಆಪುಚಿ ಮಸ್ತ್ ಬೆಚ್ಚಲ ಪಾಡೋಚು. ಮಿಕ್ಸಿ ಮಸ್ತ್ ಬೆಚ್ಚ ಹಾಪುಡು ಹದೋಡ್ ಬೆಚ್ಚಪ್ಪನ ಪಾಡೋಡು. ಇಂಚ ಪೊಡಿ ಮಲ್ತಿಗೆ ತೊನೋಡು ಈತ್ ಪೊಡಿ ಅಂಡ ಹಾಪುಂಡು ಒಂದು ಒಂಜೇ ಸರ್ತಿ ಮಿಕ್ಸಿ ಪಾಡ್ದು ಪೊಡಿ ಮಲ್ಪರೆ ಹಾಪುಂಡು. ಇತ್ತನ್ನು ನೆನ್ ಸಾರ್ದಿಗೆ ತೊನೆ ನೆಟ್ಟಿ ಏನೆಲ್ಲ ಕಜಾಪಿನಿ ಒರಿದಿಂಡ ಅವ್ ಸಾರ್ ನೆಡ್ ಬರ್ಪುಂಡು. ಐಕೆನ್ ಸಾರ್ದಿಲ್ಲ ಆಯ್ಕೆ ಮಲ್ತಿಗೆ ತೊನ್ವೆ. ನಮ್ಮ ಪಿದೆ ಪೊಡಿ ಮಲ್ಪರೆ ಕೊರ್ಡ ಅವು ಸರಿಯಾದ ಆಪುಜ ಐಕ್ ಇಲ್ಲಡೆ ನಲ್ಲಿ ಕಜಾವುದೆಲ್ಲ ಜಾಸ್ತಿ ಇಜ್ಜಿ ನೆಟ್ ಇಲ್ಲಡೆ ಐಕೋಸ್ಕರ ಪೊಡಿ ಮಲ್ಪ ಮಿಕ್ಸಿಡೆ ಒಂದು ಪೂರ ಸಾರ್ದಿಗೆ ತೊಂದೆ ನೆಕ್ಕಿ ಆನಿತ್ತೆ ಪೊಡಿ ಸಕ್ಕರೆ ಪೊಡಿ ಮಲ್ಪನಗ ಏನೊಂಜಿ ನೆಕ್ 4 ಏಲಕ್ಕಿಲ ಪಾಡ್ದೆ. ಏಲಕ್ಕಿ ಪಾಡ್ದು ಪೊಡಿ ಮಲ್ದಿನ ಉನ್ನೆನ್ನ ಯಾನು ಸಾರ್ದಿಗೆ ತೊನ್ವೆ. ಯಾನು ಒಂಜರೆ ಕಪ್ಪುದಾತು ಸಕ್ಕರೆಗೆ ತೊಂದೆ. ನಿಂಗೆಲ್ಲ ತೀಪೆ ಹೆಚ್ಚ ಬೋಡಾಂಡ ಹೆಚ್ಚ ಪಾಡುಲಿ ಒಂಜರೆ ಕಪ್ಪು ಪೊಡಿ ಸಕ್ಕರೆಗೆ ತೊಂದಿ ನಾನು ಉನ್ನೆಲ್ಲ ಸಾರ್ಗ ಒಟ್ಟು ನೆಕ್ ಹೆಚ್ಚಿ ತೀಪ ಒಂದು ಈತ ತೀಪೆನೆ ಹೆಚ್ಚ ಆಪುಂಡ್ ನೆಟ್ ಬೊಕ್ಕಲ ತೀಪೆ ಬೋಡಂಡ ಕಮ್ಮಿ ಬೋಡಂಡ ನಿಗುಲ್ ಅಡ್ಜಸ್ಟ್ ಮಲ್ತ್ ಪಾಡ್ಲೆ ನಿಗಲ್ಲ ಟೇಸ್ಟ್ಗೋಸ್ಕರ ಸರಿ ಮಿಕ್ಸ್ ಮಲ್ಪರುಂಡು. ಐಡ್ದು ಮ್ಯಾನ್ ಒಂಜಿ ಕಡಾಯಿ ಬೆಚ್ಚದಿತ್ತು ಐಕ್ ಒಂಜಿ ಅರ್ಧ ಕಪ್ಪುದಾತ ನೆಯ್ಯಿ ಪಾಡುವೆ. ಒಂದು ಲಾಡ್ಗ್ ಟೇಸ್ಟ್ ಕೊರ್ಪಿನೆ ಒಂದು ನೆಯ್ಯಿ ಪಾಡ್ ನೆಟ್ ಹಸ್ರದ್ ಎಣ್ಣೆ ಪಾಡೋಡ್ಚಿ ನೆಯ್ಯೇ ಪಾಡೋಡು. ಒಂಚೂರು ಹೆಚ್ಚಿ ಕಮ್ಮಿ ಬೋಡ ಅಂಡ ಪಾಡೋಲಿ ಅಂಡ ಎಣ್ಣೆ ಪಾಂಡವು ಆಪುಜಿ ನೆಯ್ಯಿ ಸರಿಯಾದ ಕರಗೊಡು. ನೆಯ್ಯಿ ಸರಿಯಾದ ಕರಗದಿಲ್ಲಿತ್ತೆ ತೆನುನೇನು ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ. ಏಲಕ್ಕಿ ಪಾಡ್ಲೆ ಏಲಕ್ಕಿ ಪಾಂಡ ಟೇಸ್ಟ್ ಆಪುಂಡು. ಏಲಕ್ಕಿ ಪಾಡ್ಜಿರ ಟೇಸ್ಟ್ ಆಪುಜಿ ಬೇತೆ ಏನೆಲ್ಲ ಹೆಚ್ಚಿ ಡ್ರೈ ಫ್ರೂಟ್ ಲ ಪಾಡೋಲಿ. ಯಾನ್ ನುಂಗೆಲ್ ದ್ರಾಕ್ಷಿ ಪಾಡ್ದಿನಿ ಬೀಜ ಬದಾಮ್ ಕಟ್ ಮಲ್ತು ಪೂರ ಪಾಡೋಲಿ. ಸರಿ ಒಂದು ಸಕ್ಕರೆ ಕೊಡಿಗಡೆ ಮಿಕ್ಸ್ ಆವಡು ಇತ್ತೆ ಅನ್ನಕ್ಕೆ ನುಂಗೆಲ್ ದ್ರಾಕ್ಷಿ ಪಾಡು ಆಯ್ತು. ಒಂದು ನಿಕಲೆಕ್ ಟೇಸ್ಟ್ ಮಿತ್ ಪಾಡ್ಲಿ ಎಡ್ಡೆ ಮಸ್ತ್ ಪಾಂಡ ಎಡ್ಡೆ ರುಚಿ ಆಪುಂಡು. ಅಂಚ ನಿಕಲೆ ಎಂಚ ಪಾಡ್ರುಂಡು ಅಂಚ ಪಾಡೋಲಿ ನಿತ್ತೆ ಸರಿಯಾದ ಮಿಕ್ಸ್ ಆನ್ ಬತ್ತುಂಡು. ಮಿಕ್ಸ್ ಒಂದು ಬನ್ನಾಗ ನೆಕ್ ಬೆಚ್ಚ ಮಲ್ದಿನ ನೆಯ್ಯಿನ ಪಾಡ್ಗ ನೆಯ್ಯಿ ಪಾಡ್ನೆ ನಿಗುಲ್ ಬೊಕ ಕೈ ಪಾಡೋಡ್ಚಿರಪ್ಪ ನೆಯ್ಯಿ ಬೆಚ್ಚ ಇಪ್ಪುಂಡು. ಒಂದ್ ಮಸ್ತ್ ನಿಕಲೆಗ್ ಇಷ್ಟ ಒಂದೆನ್ನುವೆ
ಎನ್ನ ಜೋಕ್ಲೆಗೊಂದು ಮಸ್ತ್ ಇಷ್ಟ ಇಂಚ ಮಲ್ತಿನ ಲಾಡು ಸನಿಕಲ ಜೋಕ್ಲೆಗ್ಲ ಇಷ್ಟ ಅವು ಪಂದೆ ಅನ್ನಿನ್ವೆ ನೆನಿತನ್ ಕೈಟ್ ಸರಿಯಾದ ಪಿಜೆಂಕದ್ಗೆ ತನ್ವೆ ಸರಿ ಇಟ್ಟು ಕಲಡಾಯ್ಲಕ್ಕ ನೆಯ್ ಪಾಡ್ನೆಟ್ ಹಸ್ರೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಕುಲ್ ವರ ಟ್ರೈ ಮಲ್ತು ತುಲಿ ಎನ್ನ ಬೊಕ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಇಂಚ ಮಲ್ತದ ಲಾಡನ ಉಂಡತೆ 15-20 ದಿನಲ ಜಾಸ್ತಿ ದಿವೊಲಿ ದಾಲ ಹಾಲಾಪುಜಿ ಚೂರ್ಲ ಆಯ್ತ ಟೇಸ್ಟ್ ಲ ಹಾಲಾಪ್ ಜಾಂಡ ಫ್ರಿಜ್ ಒಂಜಿ ದಿವೊಡ್ಜಿ ಫ್ರಿಜ್ ದಿಂಡ ಸ್ವೀಟ್ ಆಯ್ತ ಟೇಸ್ಟ್ ಹಾಲಾಪುಂಡು ಪಿದಯ ದಿವೊಲಿ ಪಿದಯ ದಿಂಡ ದಾಲ ಹಾಲಾಪುಜಿ ಇಂಚನ್ ಲಾಡ್ ಕಟ್ಟುವೆ ಮಸ್ತ್ ಪೊರ್ಲದ್ ಬರ್ಪುಂಡ್ ಲಾಡ್ ದಲ ಬಂಗಾಪುಜಿ ಪೊಡಿ ಹಾಪುಂಡು ಕಟ್ಟ ಹಾಪುಂಡು ಅಂಚ ದಾಲ ಇಜ್ಜಿ ಲಾಯ್ಕಾದ್ ಮಲ್ಪರೆ ಬರ್ಪುಂಡು ಲೇಟ್ ಶೋಕಾದ್ ಬೈತಂತುಲೊಂದು ಲಾಡ್ ಮಸ್ತ್ ರುಚಿ ಉಂಟು ಒಂದು ನಮ್ಮ ಕಡ್ಲೆಬೇಳೆ ಇಲ್ಲಡೆ ಪೊತ್ತುದು ನಮ್ಮನೆ ಹದ ಮಲ್ತಿಗೆ ತೊನ್ನೆಟ್ ಹತ್ರದ್ ಮಸ್ತ್ ರುಚಿ ಹಾಪುಂಡು ನೆಟ್ ಅವು ಇಟ್ಟೆಲ್ಲ ಮಿಕ್ಸ್ ಇಪ್ಪುಜಿ ನಮ್ಮ ಅಂಗಡಿ ಕಂತಿನ ಇಟ್ಟಿಡ್ ಮಿಕ್ಸಿಲ ಇಪ್ಪುಂಡು ನಮಗ್ ಗೊತ್ತಾಪುಜಿ ಅವು ಅಂಚೆ ನಾನು ಪೂರ ಲಾಡನ್ನೈತೆ ಮಲ್ತಿಗೆ ತನ್ನೆ ಈತೆ ಲಾಡ ಆಯ್ನಿ 2 ಕಪ್ ಹಿಟ್ಟಿಡು ಒಂಜಿ ಇರುವ ಮುಟ್ಟ ಲಾಡ ಆತನ ಆತೆ ಲಾಡ ಹಾಪಿನಿ ಐಡ್ ಜಾಸ್ತಿ ಆಪುಜಿ ನಿಕುಲ್ ಎಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.